ಹಲೋ ಗಾಯ್ಸ್, ಮತ್ತೆ ಇರಲ್ಲ ಇಂಚೋಲ್ಲರು ಮತ್ತೆ ಇರಲ್ಲ ಸೌಖ್ಯ ಪಂದು ಏನಂದ್ರೆ ಸೊ ಗಂಟೆ ಒಂದೊಂದು 11 ನಮ್ಮ ಲಾಸ್ಟ್ ಬ್ಲಾಗ್ ಕೂಡ ಪಂದಿತ್ತೆ ನನಗೆ ತೂದಿಪ್ಪಾರು ಏನು ಪನ್ನೀರ್ ಪರ್ಚೇಸ್ ಮಂತಿತ್ತು. ಸೊ ಅವತ್ತು ಏನು ಗ್ರೇವಿ ಮನ್ಪುಗ ಪಂದು ಪನ್ನೀರ್ ಗ್ರೇವಿ. ಸೊ ಅಂಚ ಬಲಿ ಪೊಯ್ ನಾನು ಫ್ರೆಶ್ ಅಪ್ ಆದು ಬಕ್ಕ ತಿಕ್ಕೊ ಬೆಗಡ್ದು ಫ್ರೆಶ್ ಅಪ್ ಆದು ಬಕ್ಕ ತಿಕ್ಕೊ ಬಕ್ಕ ಸ್ಟಾರ್ಟ್ ಮಾಡ್ಬೇಕು. ನೀರುಳ್ಳಿ ಮೂರೊಂದು ಉಳ್ಳೇರು ಇನ್ನು ಯಾನ್ ಮಂತೊಂದು ಇಜ್ಜಿ ಮಮ್ಮಿ ಮಂತೊಂದು ಉಳ್ಳೇರು ಅದಕ್ಕೆ. ಸೊ ಅನ್ನ ಪನ್ನೀರ್ ಗ್ರೇವಿ ಬಕ್ಕ ನಮ್ಮ ಗೀ ರೈಸ್ ಮಂತೊಂದುಲ್ಲ ನೀರುಳ್ಳಿ ಮೂರೊಂದು ನಿಕ್ಕ ಕೊಡದ ವೀಡಿಯೋ ತೂದಿಪ್ಪಾರು ಪನ್ನೀರ್ ಕಂದ ಗಟ್ಟಿ ಶ್ರವಣ ಬತ್ತೆ. ಸೊ ಪನ್ನೀರ್ ದಾನಾಗ ಮಕ್ಕಳು ಬಾಲ್ತಾರೆ ಮಗ ಮಕ್ಕಳು ಬಾಲ್ತಾರೆ ನಿಂತಲ್ಲ ಬರ್ತದೆ ಅಂಚೆ ಅಂಚೆ ರಡ್ಡು ಕಾಯಿ ಮುಂಚಿ. ಸೊ ಇತ್ತ ಮುಲ್ಪ ನಮ್ಮದೇನು ಫ್ರೈ ಮನ್ಪುಗ ಬೆಚ್ಚಾಡು ಅದೇ ನಮ್ಮ ಕೊರಂಟ್ ಗೋಡಂಬಿ ನಿಕಲ್ಲ ಈ ಫಿಲ್ಮ್ ತೂದಿತ್ತಾಡ ಕಮೆಂಟ್ ಮನ್ಪ್ಲಿಗೆ. ಮಾನ್ಸ್ಟರ್ ಹಂಟರ್ ಅಡ್ಡ ಫಿಲ್ಮ್ ನಿಕ್ಲ ತೂವಲಿ ಎಂಗ್ಲ ಆ್ಯಕ್ಚುಲಿ ಮುರಣಿ ತೂಯಿನ ಲಾಸ್ಟ್ ಅರ್ಧ ತೂತೀನಿ ಫಸ್ಟ್ ಸ್ಟಾರ್ಟಿಂಗ್ ಹಿಡಿದಿತ್ತೆ ಪಿರದಿತ್ತೆ ಸೂಪರ್ ಉಂಡು ಫಿಲ್ಮ್. ಸ್ಪೈಡರು ಬಕ್ಕ ಮಸ್ತ್ ಟೈಪ್ದ ಪೂರ ಬರ್ಪುಂಡೆಟ್ ಎಂಡನ್ ತೂಲೆ 2 ಸ್ಪೂನ್ ಬಕ್ಕ ತುಪ್ಪ 1 ಸ್ಪೂನ್ 6 ಸ್ಪೂನ್ ಪತ್ತೊಂದು ಜೀರು ಅರೆಗೆ ಅಂದಾಜು ಆಪು 6 ಎಕ್ಸ್ಪರ್ಟ್ ಉಳ್ಳೇ ತುಪ್ಪಲ ಎಣ್ಣೆಲ ಅಷ್ಟದೇವಿ ವ್ಲಾಗ್ ನಿಕ್ಕು ತೂದಿಪ್ಪಾರ ಇಟ್ಲಾಗ ತುಪ್ಪಲ ಎಣ್ಣೆಲ ಯೂಸ್ ಮಾಡ್ತೀನಿ ಇಟ್ಲೇ ಬೋಡ್ತನ ಮಾತ್ರ ಇದನ್ನೇ ಮಾಡಿ. ನೆಕ್ಸ್ಟ್ ಒಂಜಿ ಪಲಾವ್ ಎಲೆ ಪಲಾವ್ ಎಲೆ ಕರ್ಚಿದು ಬಕ್ಕೊಂಜಿ ಚಕ್ಕೆ ಬಕ್ಕೊಂಜಿ ಏಲಕ್ಕಿ ಮುಂಚೂರು ಉಪ್ಪದ ವಡುಡು ಚಿನ್ನ ಪೂಡ ಉಂಡವು ಅದಕ್ಕೊಂದು 2 ಲವಂಗ 2 ಲವಂಗ ಆತೆಗೆ ಉಪ್ಪು ಪಾಡ್ದು ಬಕ್ಕ ಒಂದು 3 ದೀತಿನ ನೀರುಳ್ಳಿಲ್ಲ ಕಾಯಿ ಮುಂಚಿಲ್ಲ ಉಪ್ಪು ಪಾಡೊಂದಿಲ್ಲ ಪಾಡ್ದಾನೆ ಬ್ರೌನಿ ಚಾವಡವು ನೀರುಳ್ಳಿ ಸೊ ಇನ್ನೊಂದು ಆಂಡು ಬರ್ತೇನೆ. ಇದು ಆ್ಯಕ್ಚುಲಿ ಗೀ ರೈಸ್ ಇದು ಎಂಕಲ್ನ ಸ್ಟೈಲ್ದ ಗೀ ರೈಸ್ ಎಂಕಲ್ನ ಸ್ಟೈಲ್ದ ಗೊತ್ತಿಜ್ಜಿ ಸಿಂಪಲ್ ಅದು ಎಂಕಲ್ ಮಾಡ್ಕೊಳ ಈಗಿತ್ತೆ ರೈಸ್ ಪಾಡ್ನು ಬೊತುಲೆರ ಪಾಡ್ದಿನ ಸರಿ ಪಾಡಿಲ್ಲ ಅಂತ ಫ್ರೈ ಮಾಡ್ಬೋದು. ನಾನು ಫ್ರೈ ಮಾಡಲಿ ಗಾಯ್ಸ್ ನೆಕ್ಸ್ಟ್ ತುಂಬ ಚಾನಲ್ ಫ್ರೈ ಮಾಡಿದ್ರು ಬಕ್ಕ ನೀರು ಪಾಡ್ದು ನೆಟ್ಟಿ ಏತಾರೆ ಉಂಡು ಒಂಜಿ ಪಾವು ಉಂಡುಗೆ ಹಣೆಂಕಲು ಒಂದೇ ಜನ ಅಂತೆ ಅಂಚ ಇಂಕಲಿಗೆ ಎತ್ತು ಬೋಡ ಅದು ಪಾಡ್ಲಿ ನೆಕ್ ಫ್ರೈ ಮಲ್ಪ ಅರಿಕ್ ಒಂಜರ ಲೋಟ ನೀರು ಆತೆ ಅರಿತ ಅಳತೆಡೆ ನೀರು ಪಾಡು ಕಂಡದ ಬಂಡೆ ಹಿಂಗೆ ಕೊರಂಟ್ಲ ದ್ರಾಕ್ಷಿ ಎಲ್ಲ ಫ್ರೈ ಬಂತ ಪಾಡ್ದಿದೆ ಸಿಕ್ತೆ ಪಾಡೋದಿಲ್ಲ ಮಲ್ಲೆಜ್ ಬಂಜಿ ಪೋಂಡ ಯಾಪ ಮಾಡದಾನೆ ಓಪನ್ ಬಂಜಿಗೆ ನೀರು ಮಾಡೋದು ಓಕೆ ಐಕೆ ಬನ್ನಿಕೆ ಸಿಂಪಲ್ ಪ್ರಾಪರ್ ಅದು ಮಾಡ್ತಿದ್ದೀನಿ ದ್ರಾಕ್ಷಿ ಅಂಡ ಕ್ಲೀನ್ ಅದು ನೀಟ್ ಅದು ಮಾಡ್ತೀನಿ. ಈ ಲೋಟೆ ಡಾರಿ ಪಾಡ್ದಿಂಗೆ ಆ ಲೋಟೆ ನೀರು ಮೈ ತುಂಬಿರಲೆ ಒಂಜಿ
ಜಿಂಜರ್. ಓಕೆ, 1 ಮತ್ತು ಅರ್ಧ ಲೋಟ ನೀರು. ನೆಕ್ಸ್ಟ್ ಒಂಚೂರು ಉಪ್ಪು ಬಾಡೋಡು. ಉಪ್ಪು ಬಾಡ್ಗ ಉಪ್ಪು ಟೇಸ್ಟ್ ತಕ್ಕ. ಲಿಡ್ ಮುಚ್ಚೋಡು ದುಂಬು ಸರಿ ಉಂಟು. ಉಪ್ಪು ಪೂರ ಕರೆಕ್ಟ್ ಉಂಡು. ನಮ್ಮ ಲಿಡ್ ಮುಚ್ಚಿದ ಲಿಡ್ ಮುಚ್ಚಿದೆ 2 ವಿಸಿಲ್ ಬರೋದು. ಲಾಸ್ಟ್ ಟೈಮ್ ಚೂರು ಈ ರೈಸ್ ಅದೇ ತುಪ್ಪ ಪಿರವಾಡ್ಗ ಬಂದು ಇದು 2 ವಿಷಲ್ ಆಡು ಬಕ್ಕ ತೆಕ್ಕು. ಈಗೊಂದು ಎಣ್ಣೆ ಪಾಡ್ದು ನೆಕ್ಕಿತ್ತೆ ಚಕ್ಕೆ ಲವಂಗ ಮಸಾಲೆ ಐಟಮ್ ಪೂರ ಪಾಡೋಡು. ಇಟ್ಟು ಪೂರಂಡು ಇದು ಅಕ್ಕ ರೆಡ್ ನೀರುಳ್ಳಿ ಹಾಕ್ತಿಲ್ಲ. ಗೋಡಂಬಿ ಪೌಡರ್ ಮೊದಲೇ ಗೋಡಂಬಿ ಪಂಡ ಗ್ರೇವಿ ಎಡ್ಡೆ ಬರ್ತೀನಿ ಟೇಸ್ಟ್ ಬರ್ತೀನಿ. ಐದಕ್ಕ 3 ದಿನ ದೊಡ್ಡ ಟೊಮೆಟೊ ಗ್ರೇವಿನ ಚಾತನು ದಾತನ ಮನ್ಪುಡು ಮನೆ ಮಂತೊಂದಿಲ್ಲ. ಫ್ರೈ ಮನ್ಪುಗ ಮತ್ತು ಪನ್ನೀರ್ನ ಫ್ರೈ ಮನ್ಪುಡು. ಈಗ 100 ಅದೇ ಅಲ್ಲ 100 ಪಾಡ್ದು ತಿನಿ ಗಟ್ಟಿ ಆತನಿ. ತುಪ್ಪ ಪಾಡುವೆ 2 ಸ್ಪೂನು. ఇలాగంటే నీరు తినేట్టున్నాను తిన్నపడ మళ్ళీ అప్పుడు అదే 4 పీస్ మంత్ పండుగ నావే తిక్కు బ్యాగ్ నాకు దాని అది తెప్పిన తిక్కేర తిక్కువే ಓಕೆ ಪೀಸ್ ಮಂದು ನಂತು ಸರಿ ನಮ್ಮ ಫ್ರೈ ಮಾಡ್ತದ ತುಪ್ಪಳೆ ಫ್ರೈ ಮಾಡ್ತು ಮೆಡ್ಡೆ ತುಪ್ಪ ಬಾಡಿ ಚೂರ್ನಕ್ಕೆ ಎಣ್ಣೆ ಕಮ್ಮಿ ಆಗಿತ್ತು. ಸೊ ಈಗ ಎಣ್ಣೆ ಮೇಯ್ತದು ಫಿರ ಗ್ರೇವಿ ಇದು ಗ್ರೇವಿ ರೆಡಿ ಮಾಡ್ತಂದಿಲ್ಲ. ಈಗ ಒಂಜಿ ನೀರುಳ್ಳಿ ಫ್ರೈ ಮಾಡ್ತದೆ. ನೀರುಳ್ಳಿ ಪಾಡ್ನ ಟೇಸ್ಟ್ ಜಾಸ್ತಿ ಬರ್ತಿಲ್ಲ. ನಿಕ್ಲೆ ಗೊತ್ತಿತ್ತು ನನ್ನ ವಾಯ್ಸ್ ಬ್ರೇಕ್ ಆಗಿದೆ. ಟಿವಿದ ವಾಲ್ಯೂಮ್ ಜಾಸ್ತಿ. ನೆಕ್ಸ್ಟ್ ನೇಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದ ಒಂದು 2 ಟೇಬಲ್ ಸ್ಪೂನ 5 ಟೇಬಲ್ ಸ್ಪೂನ್ 1 ಟೇಬಲ್ ಸ್ಪೂನ್ ಕ್ವಾಂಟಿಟಿ ಅಂತ ಕಮ್ಮಿ ಉಂಟು 1 ಟೇಬಲ್ ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋದಿಲ್ಲ.
एक चमच चिल्ली फ्लेक्स अब इंदर आधार आटा स्लो दीका बारी कम्मेने बर्तुन्नदि चमच चिल्ली पौडर पंड मुंचिद पुडी ಬೇಸಿ ಖಾರ ಐತೆ ಬಿಡು ಅದು ಬಾಡಿ ಈಗ ಗಡ್ಡಿಸ್ಕೊಂಡು ಪಾಡ್ಯ ನಾನು ಲೆಫ್ಟ್ ಹ್ಯಾಂಡೆಡ್ ಅಡುಗೆ ಅಂತ ನೆಕ್ಸ್ಟ್ ಒಂಚೂರು ಮಂಜಲ್ ಪೌಡರ್ ಮಂಜಳ ಪುಡಿ ನೆಕ್ಸ್ಟ್ ಒಂದು ಚಮಚ ಗರಂ ಮಸಾಲ ಪುಡಿ ಗರಂ ಮಸಾಲ ಪುಡಿಗೆ ಇದು 1 ಟೇಬಲ್ ಸ್ಪೂನ್ ಗ್ರೈಂಡ್ ಮಂದಿನ ಟೊಮೆಟೊ ನೀರುಳ್ಳಿ ಪೇಸ್ಟ್ ಪಾಡೋನಲ್ಲ ಗ್ರೇವಿಗಂತೆ ನೀರು ಪಾಡ್ದು ಒಂತೆ ನೀರು ಪಾಡಲಿ ನಿಕ್ಲಿಗೆ ಎತ್ತು ಗೊತ್ತಾಗ್ಲಿ ಗ್ರೇವಿ ಬರಡು ನೀರು ಪಾಡ್ದು ಅದಕ್ಕೆ ಗಟ್ಟಿ ಅದನ್ನ ಚಾನ್ಸ್ ಉಂಡು ಗೋಡಂಬಿ ಪಾಡ್ದು ಮತ್ತೆ फिर नम टेस्ट पड़ो कुछ उप्पु पाड़ उप्पु वहीकबार्ದು ಬರಡು ಒಂಜಿ ಕೊದಿಪಾಗ ನಮ್ಮ ಚೂರು ಉಪ್ಪು ತೂವಲೆ ನಿಕ್ಲೆ ಬೋರ್ತಿನ ಅಂತ ಪಾಡ್ಲೆ ಇಲ್ಲೇ ಗೊತ್ತಾಗ್ಲತ್ತೆ ಟೇಸ್ಟ್ ತುಂಬ ನಿಂಗೆ ಈತೆಂದು ಪಾಡ್ದು ಎಂಕುಲ ಟೇಸ್ಟ್ಗೆ ಹೇರ್ತಿರ್ಬೋದು ಆತೆ ಪಾಡ್ಲಿ ಚೆಕ್ ಮಾಡ್ತಿದ್ದೀರ ಬೋರ್ತುಂಡ ಪಾಡ್ಲಿ ಕೊದಿ ಬರ್ತುಂಡು ಮತ್ತೆ ಫ್ರೈ ಮಾಡಿನ ಪನ್ನೀರ್ ಪಾಡೋದಿಲ್ಲ వండ వన్నెడు దిక్కు చేస్తుంది నా తెరకి అంత ಕೊದಿ ಬರಡು ಆ್ಯಕ್ಚುಲಿ ಇಂದು ಪನ್ನೀರು 200 ಗ್ರಾಮ್ಸ್ ಮಾತ್ರ ಇಂಕಲು ಅಂತೆ ಜನ ಬಂದು ಇಂಕಲು ತೂದು ಕಲ್ನೆ ಮಾತಗಡೆಲ್ಲ ತಿಕ್ಕೊಂಡು ನಂದಿನಿ ನೆಟ್ ಪೂರ ತಿಕ್ಕೊಂಡು ನಾ ಶಾಪ್ಡು ಅನ್ನಲೆ ಗೀ ರೈಸ್ ಇಂಚ ಬೈದು ಬೇಯ್ದು ಜ ಬೇಯ್ಯ ಸರ್ವ್ ಮಾಡ್ತೊಂದಿಲ್ಲ ಮತ್ತೆ ಮಿತ್ತೊಂಚೂರು ಫ್ರೆಶ್ ಕ್ರೀಮ್ ಪಾಡ್ದು ರೆಡಿ ಆಗ್ತದೆ ನಮ್ಮ ಗೀ ರೈಸ್ ಬಕ್ಕ ಪನ್ನೀರ್ ಗ್ರೇವಿ ತಿಂಟಾನ ಇನ್ನಿತ್ತ ವ್ಲೋಗ್ ಈತೆ ಟ್ರೈ ಮನ್ಪು ಇಂಚ ಮೇ ಬಿ ಎಡ್ಡೆ ಆದಿಪ್ಪು ಫಸ್ಟ್ ಟ್ರೈ ಸೊ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ ಅಂಟಿಲ್ ದೆನ್ ಪಿರೊಂಜಿ ರೆಸಿಪಿ ಇಟ್ಟು ಬರ್ಪ ಪಂಡತೆ ಓ ರೆಸಿಪಿ ಅವೇ ರೆಸಿಪಿ ಇಟ್ಟು ಬರ್ಪ ಸೊ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಬಾಯ್ ಬಾಯ್